ತಪಲ ಸೊಯಜ್ಜೆರೆಗ್ ಏನ್ ಪಂಡೆನ ಕಾರ್ ಪೊಲಿದುಂತೆ ಚೊಲ್ಲೆ ನಡಪೆನ ಪೂಜಿ ಬಂಗ ಆಪುಂಡು ಮಸ್ಕತ್ಗೆ ಬರ್ಪುಜಿ ಬಂಡೆ ನೀರ್ ಬಂಡರ್ ಬರ ಯಾರು ಕಾರ್ ಇನ್ನ ಕಾರ್ ಪೊಲಿಡ ದಂಡೆ ಯಾನಿಕ್ ಸಪೋರ್ಟ್ ಆದ ಉಳ್ಳೆ ಅಂದ್ರೆ ಅರ್ಜಿ ಅಲ್ಲ ಬಂಡಾರ ನಿಕುಲೊಟ್ಟಿಗೆ ಬತ್ತೆ ಬತ್ತದು ಏನನ್ನ ಪಿಚ್ಚೌಟ್ ಆಗಿ ನೆಲಟ ಕೊಲ್ಲದಿನ ಇರ ಮಂಡೆ ಸಮಾನ. ఒక ఇంట్లో వాళ్ళు బెంచ్ చెప్పారు, కుళ్ళుదిలే ಅವಳು ಕುಕ್ಕ. ಕೇಳಿ ಮಾರ್ರೆ, ಕೇಳಿ. ಅದೇ ಕೇಂದ್ರ ಹೀರೋ ಹೀರೋ ಶೆಟ್ಟಿ ಅಲ್ಲಿ. ನಾ ಹೋಲ ಈ ಎಂಗ್ಲೇನು ಮಸ್ಕತ್ಗೆ ಲೆಪ್ಪಡಾದ ಎಂಗ್ಲೇನು ನೆಲಟ ಕೊಲ್ಲದಿನ ನಮ್ಮ. बोला बोला, ಮೂಲೆ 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 ಉಂಟು ರೂಮ್ ಉಡಲ್ಲ ಎಂಕುಲು बोला बोला. ಈ ಹೀರೋ ಅಣ್ಣ ನಿಕ್ಕಾನು ಎಂದ ಬಾತೆ ಎಂದ ಬಾತೆ. ಸಾರಿ ದಾದಾ. ಅಂಚತೆ ಒಮನ್ಗೆ ಲೆತ್ತೊಂಬ ಆಯ್ತಾತ ಹೆಂಗ್ಲ ಮುಲ್ಪ ನೆಲಟುಗಳು ಇದೇ ಬರೋಡ ಹೆಂಗ್ಲ ಊರುಡು ಕಂದೊಡ್ಕೊಳ್ದೊಲ್ಲ. ಈಗ ನನ್ನ ದಕ್ಕೆ ಗೊತ್ತಿದ್ಯಾ? ದಾದ ಗೊತ್ತಂಡೆ, ಇತ್ತ ಮೂಲ ಆರ್ಗನೈಸರ್ ನಕ್ಲೆ ನಂಗೆ ಕೊಂಚ ಐನ್ ಸೀಟ್ ದೀದಿತ್ತೆ. ಅವು ದೂರದ ಮತ ಬರ್ತದೆ, ಜೋಕ್ಲೆ ಮತ ಪದ ಮತ್ತಿತ್ತೆ. ಸೊ ಅಕ್ಲೆ ಬೇಜಾರಾದ ನಮ್ಮ ಸೀಟ್ ಅಕ್ಲೆ ಕೊರಿಯರ್ ಈಗ ಕುಲ್ದಿನೋಲು ಅರ್ಥಡು ಅದೇ ಜನ ಕುಲ್ದಾದ ಡೌನ್ ಅರ್ಥಡು ಕುಲ್ದಾರ ಏತ ಡೌನ್ ಟು ಅರ್ಥ ಮಾರಾಯ ಅಂತ ಅವ್ರು ಇಂಪಾರ್ಟೆಂಟ್ ಅದೇ. ಇಂಪಾರ್ಟೆಂಟ್. ಮಣ್ಣು ಬಾಟು ಎಲ್ಲ ನಿನ್ನ ಕುಟ್ಲ 23ಕ್ಕೆ ರಿಲೀಸ್ ಉಂಡತ ಅವಳು ಎಂಗ್ಲೆ ಚೇರ್ ಉಪ್ಪತ. ಖಂಡಿತ ಜೂನ್ 21ಕ್ಕೆ ಕುಡ್ಲ ರಿಲೀಸ್ ಆದಾಗ ನೀಟ್ಲೇಗ್ ಮಾತ್ರ ಎರಡು ಸೀಟ್. ಏನ್ ಖುಷಿ ಆಯ್ತು, ಮುಕ್ಕಳು ರಡ್ಡು ಜನ ಆನೆ ಇಕ್ಲೋಲೇರು ಈ ಇಕ್ಲೋಲೇರು. ಓಕೆ, 23ಕ್ಕೆ ವರ್ಲ್ಡ್ ವೈಡ್ ರಿಲೀಸ್ ಆಗೋದು. ಜೂನ್ 23 ಡೇಟ್ ಸೇವ್ ಅಂತಲೇ ಅಂಡ್ ಮಗಳು ಚೇರ್. ಓಕೆ. ಓಕೆ. ಸ್ವಾಮಿಯೇ ದೇವರೇ, ಎಲ್ಲಂಜಿ ಕುಡ್ಲಡ್ ಹೌಸ್ಫುಲ್ ಆದ ఒక ನೆರಟೇ ಕುಲು ತುಪ್ಪಲಕ ಮೊಕಲು ನಿಕ್ಲ. ಮಂಡೆ.